ಫ್ರೆಂಡ್ಸ್ ಯಾನಿಗೆ ನಮ್ಮ ಹೋಗಿದ್ದ ಅಶ್ವಿನ್ಕಾಯ ಏನಿದಾದ ಸ್ಪೆಷಲ್ ಪಂಡ ಯಾನ್ ಬೊಕ ಎನ್ನ ಕಸಿನ್ಸ್ ನಕಲ್ಲು ಪಿಲಿಕುಲಗ ಬೈದ ಪಿಲಿಕುಲಡ್ ದಾದ ಪಂಡ ಮೆಕ್ಲೆನ್ ತುಯರ್ನೆ ಮೆಕ್ಲೆನ ಕೆಲವು ಅಂಚಿನ ಫ್ರೆಂಡ್ಸ್ ಫ್ಯಾಮಿಲೀಸ್ ಮಾತ ಉಳ್ಳೇರು ಐಕು ಬಡದು ಅಕ್ಲೆನ್ ತುಯರ ಬೈದಿನಿ ತುಕ ಹೆಂಚು ಉಂಡು ಬಂದು ಮುಲ್ಪ ಫುಲ್ ಗ್ರೀನರೀಸ್ ಉಂಡು ಗುಡ್ ನೇಚರ್ ಅಂಕ್ ಗ್ರೀನರೀಸ್ ಪಂಡ ಮಸ್ತ್ ಇಷ್ಟ ಈ ಬೆಚ್ಚಡ್ದು ಅವು ಮುಲ್ಪ ತೂಕ ಮೆಕ್ಕಲು ಹೆಂಚು ಉಳ್ಳೇರು ಬಂದು ಅವತ್ತು ಏರು ಮಾತಾಡುಗ ಈ ನಾಳು ಡೈಲಾಗ್ ಬಿಡೋದಿಲ್ಲ ಯಾಕಡೆ ಸ್ಟಾರ್ಟ್ ಮಾಡಲ್ಲ ಅಂದ ಆಲೆ ಗೊತ್ತಿ ಲೆಕ್ಕ ಈ ಡಕ್ಕದ ಪುದರ್ ಮತ ಪಡೋದಿಲ್ಲ ಅಲ್ಲಿ ಓ ಡಕ್ಕಿದ ಕಿನ್ನಿ ತೋದಿಂದ ಲಿಟಲ್ ಗಿನ್ನಿ ಅಂತ ಬೇಬಿ ಅಂತ ಅನ್ಕೊಂಡೇ ಇಲ್ಲ ಅದೇ ಕಜ್ಜಿಪ್ ಮಲ್ಪೇರ ಏರು ಅತ್ತೆ ಪಿರಾವಡು ಬರಾಡ ತಗಲು ಅಲ್ಪ ಜನ ಉಳ್ಳೇರು ಉಳ್ಪಾಂಡ ಒಂಚೂರು ಖಾಲಿ ಖಾಲಿ ಉಂಟು ಏನೆಟ್ಟು ದಾಲೆಜ್ಜಿಯ 10 ರೂಪಾಯಿ ಲಸ್ ಮಲ್ಪಡದ ಅಂದು ಇಂದು ಮತ್ತೆ ಖಾಲಿ ಉಂಟು ಓ ಮಿತ್ತುಂಡು ಅಲ್ವ ಮಿತ್ತುಂಡು 10 ರೂಪಾಯಿ ಲಸ್ ಬಡ್ಸಿ ಕರೆಕ್ಟ್ ಅವು ಯಾನೆಣ್ಣೆ 10 ರೂಪಾಯಿ ಲಸ್ ಮಲ್ಪಡ ಕೊರಂಗು ನೀರ್ಗೋಳಿ ಪುದ ನೆತ್ತ ಊರ್ದ ಉದರ್ ಲೆಕ್ಕ ಉಂಟು ನೀರ್ಗೋಳಿ ಅಪ್ಪಾಯ ದಾಟಬೇಡಿ ದಾಟ್ಲಿಕ್ಕೆ ಹೋಗುದಿಲ್ಲ ಇದ್ದಿಲ್ಲ ಪ್ಲೇಸ್ ತುಯರ ಮಸ್ತ್ ಎಂದು ಉಂಡು ಅಂಡ್ ಕೆಲವೊಂದು ಖಾಲಿ ಖಾಲಿ ತೋಜುಂಡು ಖಾಲಿ ಖಾಲಿಂದ ಐಟು ಇಪ್ಪು ಒಂದು ಮೂಲೆ ಡೋಲಂಡ್ಲ ಅವು ಗೊತ್ತಾಪುಜಿ ಹೊಲ್ಪುಂಡು ಬಂದು ಮಿತ್ತುಂಡು ಸ್ವಲ್ಪ ನೀರು ವೇಸ್ಟ್ ಅವು ಗಿಡಕ್ಕೆ ಈಗಲಂಡ ಗಿಡಕನೆ ಗಾಡಿ ಇಡುಬಾಯ ನಲ್ಪಂಡ ನಲ್ಪ ಒರೆಗೆ ನಲ್ಪಂಡ ಅದು ಫ್ಯಾಮಿಲಿಗೆ ನಲ್ಪಂಡ ಲಾಭ ಉಂಡಾತ ಒರೆಗೆ ಸ್ವಲ್ಪ ನಷ್ಟ ಆತ ಅವಳ 100 ಮೀಟರ್ ಕೊಂಡಪ್ಪಿನ ಹಾಕಲು ಅಲ್ಪ ಒಂಜಿ ಕಿನ್ನಿ ಉಂಟು ಪಿಲಿ ತುಯರ್ ಮಂಜ ಕಂಡು వచ్చే ಓ ಪಿಕಾಕ್ ನವಿಲು ಉಂಟು ಸ್ವಲ್ಪ ನವಿಲು ಏತಲ ಉಂಡಿಗೆ ನವಿಲು ಹತ್ತಿಂದು ಗಿಡುಗ ಅಬ್ಬೋ ಮಜಾ ಆಪುಂಡು ಮಾತ್ರ ಇಂಚಿನ ಪ್ಲೇಸ್ ಮಾತ್ರ ತುಯ್ಯರ ಇತ್ತೆ ಆಲ್ ಪಂಡಿನಿ ಈ ಗಿಡುಗ ಮದ್ಮೆ ಆತಿಜಿಗೆ ಬ್ರಾಹ್ಮಿನಿ ಗರುಡ ಗೆಂದಗಿಡಿ ಉಂಡ ಅಂಚಿಪ್ಪುಂಡು ಅವತ್ತು ಜಿಂಕ್ ಅಂಚಿನ ಒಂಜಿ ಗಿಡಿಗೆ ಐ ಕಾಸು ಕೊರ್ರೆ ಅಜ್ಜಿ ಉಂಡು ಐಟೊಂಜಿ ಉಂಡು ಅವು ಐತು ನಾನು ಗೊತ್ತು ಜಾಬ್ ಎಡ್ಡೆ ಪ್ಲೇಸ್ ಮಾತ್ರ ಓ ಆ ಸೈಡ್ ಮಾತ್ರ ಉಂಡು ಅಣ್ಣ ಸ್ಟಾಪ್ ಪಿನಿ ಉಂಡು ಚಿಟ್ಟೆ ಪಿಲಿ ಮುಲ್ಪ ಉಂಡು ಓ ಅವು ಆ ಸೈಡ್ಗೆ ಹೋಗುಂಡು ಆಯ್ತು ಒಳ್ಳೆ ಪಣಿ ಅದು ಒಳ್ಳೆ ಬೋಂಡು ಓಡಿಕೊಂಡು ಆ ಸೈಡ್ ಬೋಂಡು ಆಯ್ತೆ ಆಡಿಗೆ ಹೋಪಿನಿ ಏ ದಕ್ಕೆ ರಜು ಐತೆ ಸ್ವಲ್ಪ ಅದನ್ನ ಒಂದುಂಡು ಓ ಅದನ್ನ ಉಂಟು ಅಲ್ಪ ಅಲ್ಲ ಮಿತ್ತೊಂದು ಉಂಟು ಇಲ್ಲಿ ಸಿಂಹ ಲಯನ್ ದೊಡ್ಡ ಮಾತುಂಡು ಒಂದು ಮೂಲು ಓಡ್ಲ ತೋಜ್ಜದ ಓ ಆಂಡ್ಲ ಒಂಜಿ ಮೂಲೆ ಡಿಪ್ಪು ಸಿಮ್ಮು ಓಡ್ಲ ತೋಜ್ಜದ ಸಿಮ್ಮು ಬಾಯ್ ಸಿಮ್ಮು ದೀದಿ బెహన్ సిమ్మి అంటే సిమ్మి ఎంచలాదు మిగిలిపోలే ఆ జోకులు నా ఆ సైడ్ జోకులు బరందు లేదు అబ్బో అసలు నా పుచ్చి అట్లా డిస్కౌంట్ ఇప్పోడు జోక్లేక మాత్రం అందు సిమ్మును తోజత సిమ్ము ఇజ్జ అదా కళ్ళుదా మిత్తియో ಓ ಅಲ್ಪ ಉಂಡು
ಸಿಮ್ಮು ಅವ ನಮ್ಮ ದುಂಬು ಹೋಯ್ ಎದುರು ಅವ ಕಾಡು ಕೋಣ ಓ ಅಲ್ಪ ಉಂಡು ಆ ಸೈಡ್ ಉಂಡ ಇಜ್ಜಪ್ಪ ಈ ಸೈಡ್ ಮಾತ್ರ ವಾ ಎಂತ ಉಂಡು ಐನಾಜಿ ಅವ ಈ ಸೈಡ್ಲ ಉಂಡು ಅವ ಎಂದು ಪಡ್ಚಿ ಎಂದು ಸಾಧಾರಣ ತೂಂದಿಪ್ಪು ನಾವು ಅದ ಬೇಸಾಧಾರಣ ತಿನ್ನದಕ್ಕ ಆ ಸೈಡ್ ಹುಲಿ ಸಿಂಹ ಬೊಕ್ಕ ಬೇಸಾಧಾರಣ ಇಂದ ಪ್ರಾಣಿಗಳ ಮೇಲೆ ಈ ಥರ ಕಳ್ಳು ಸಾಮಗ್ರಿಗಳನ್ನು ಎಸೆಯುವುದು ಅಪರಾಧ ಯಾಕಂದ್ರೆ ಆ ಜೋಕುಲು ತಕ್ಕೊಂದಿತ್ತರು ಅವು ಬೊಬ್ಬೆ ಬಾಡಿ ನಮ್ಮ ಅಂಚನಾಗ ಉಂತಾಯಿ ನಕುಲು ಮೆತ್ತಿ ನವಿಲು ಉಂಡು ತೋದಿಂಡ ನವಿಲು ಪಿದಯ್ಯ ಉಂಡು ಏಷ್ಯಾಟಿಕ್ ಸಿಂಹ ಒಳ್ಳೆ ಉಂಡು ಸಿಂಹ ವಾ ಹೂವು ಅಲ್ಪ ಉಂಡು ಮೊನ್ನೆ ತೋಜುಂಡ ವಾ ಇಂಥದ್ದು ಮಲ್ತಂಡ ಒಂದು ಬ್ಲರ್ ಅವು ಅವೋ ಜೋಕ್ಲೆಲ್ಲ ತಂತೆ ಹೊರೊಂದುಂಡು ಅವೋ ಜೋಕ್ಲೆಲ್ಲ ತಂತೆ ಮಸ್ತುಂಡು ಸ್ವಲ್ಪ ಯಾವ ಶಾಲೆದ ಬೆಲ್ಲ ಅಂಡ ಎಂಚ ಬರ್ತೀನಿ ಅಂಚನೆ ಬರಂದುಳ್ಳೇರು ಮಾತ ಸಾಧಾರಣ ಶಾಲೆದ ಲಾಂಗ್ ಬೆಲ್ಲ ಹಾಪಿನಾಗ ಕೆಲವು ಇಂಚನೆ ಬಲ್ತಂದು ಬರ್ತೀನತ ಪುಚ್ಚ ಉಂಡು ಉಳೈ ಉಂಡು ನೆಟ್ಟ ದೋಜ್ಜಿ ಆ ಸೈಡ್ ದೋಜ್ ಹೇಳ್ತೇನೆ ಓ ಅಂದು ನಮ್ಮಲ್ಪುಂಡು ಕಾಡು ಪುಚ್ಚ ಪಾಪ ಸಿಂಗಲ್ ಇಪ್ಪುಂಡು ಐ ಕೊಂಚ ಜೋಡಿ ಆಡ್ಲದು ಹೇಳಿತ್ತನು ಎನ್ನಂಚಿನ ಹತ್ತು ಐ ಕೊಂಚ ಜೋಡಿ ಓಡಿತನದ ಕಾಡು ಪುಚ್ಚಗೆ ಅಂದು ಯಾಣದ ಒಪಿನಿ ಯೋ ಅಲ್ಪ ಜಿಂಕೆ ಉಂಡು ಓ ಜಿಂಕೆ ಬೋಯ್ ಜಿಂಕೆ ದುಯರ್ ಬೋಯ್ ಬಿಳಿ ಕೃಷ್ಣ ಮಗ ಓ ಅಲ್ಪ ಉಂಡು ಒಂಜಿ ರಡ್ಡು ಮುಜಿ ಉಂಡು ಆ ಮೂಲೆಡು ಎಂಟು ಪಿನ ಓಡಿಸಿ ಅವು ಮತ್ತೆ ಲಾಂಗ್ ಉಂಡು ನಮ್ಮ ಕೈತಲಿಪ್ಪಿನ ಇಂದು ಒಂದು ಬೋಯ್ ಮಸ್ತ್ ಉಂಡು ದುಯರ್ ನಾನಲ್ಲ ಅರ್ಧ ಇನ್ನು ತೋಜುಡು ನಾನು ಏತಪ್ಪ ಒಂಜಿ 8 ಮೀಟ್ರ್ ಗೊತ್ತಿದ್ದಿ ಟೋಟಲ್ 1000 ಏನು ಮಾಡೋದ ಅದನ್ನು ಇತ್ತಿನ ಅಲ್ಪ ಲೊಕೇಶನ್ ಉಂಡು ಹಿಪ್ಪೋಪಟ್ಟಮಸ್ ಅಲ್ಪ ನೀರು ಸ್ವಿಮ್ಮಿಂಗ್ ಮಾಡ್ಕೊಂಡು ಓ ಮೋಲ್ನ ಲೆಕ್ಕನೇ ಉಂಡು ಅದು ಓ ಜೋಕ್ಲು ಮಾತ್ರ ಬರೋದು ಉಳ್ಳರತ್ತ ಸೌಂಡ್ ಮಾತ್ರ ಉಂಟು ಅಲ್ಪ ಪೆಟ್ಟ ಒಂದುಂಡು ಹಿಪ್ಪೋಪಟ್ಟಮಸ್ ಇತ್ತೆ ಗಲಾಟೆ ಬಲ್ತಾ ಉಂಡು ಹಂಚಿ ಬೋಂಡವು ಮೈಲೇಜ್ ಇನ್ನಷ್ಟೇ ತೂಕ ಬಾಯ್ ಜೋಕುಲು ಬೋಡ ಹಾಂ ಓಕೆ ಜೋಕುಲ್ನ ಸಂತೆ ಒಂಜಿ ಬೋರ್ಡ್ ಅಕಲ್ನೊಟ್ಟಿಗೆ ಬೋಂಡವು ಬಾಕಿ ಆಗ್ಬಿಡು ನಮ್ಮ ಒಂಜಿ ಮೂಲೆಡೆ ಐಕ್ ಬಡದು ಡೈಲ್ ಬ್ಲ್ಯಾಕ್ ಕ್ರೊಕೊಡೈಲ್ ಕಡ್ಡು ಮೂಜಿ 4 ಏತಲು ಉಂಡು ಐಟು ಎಂತರ ಬೋಂಡ ಮಸ್ತ್ ಉಂಡು ಓ ಎಂದದ ಖಾಲಿಯಾ ಆಯ್ತಾ ಒಳ್ಳೆ ಇಪ್ಪು ತೋಜ್ಜಿ ಮಾತ್ರ ಮೂಲೆ ಮುಟ್ಟುಂಡತ ಒಂದು ಲೆಕ್ಕ ಇಪ್ಪ ನೆಕ್ಸ್ಟ್ ಅದಕ್ಕ ಮೂಲೆ ಉಂಟುಂಡ ಒಂದು ಮಿತ್ತು ಪಾಯದ ತೋಜುಡ ಕಾಡು ನಾಯಿ ತಗೊಂಡುಂಡು ಡಿಸ್ಕ್ ಜಸ್ಟ್ ಜಂಪ್ ಮಾಡ್ತು ಎಲ್ಲರಿಗೂ ಬರ್ತಲ್ಲ ಕೈ ಹೊರಡಿಸಿ ಈಟೆ ಊಟ ಬತ್ತು ನೀವು ಇಲ್ಲಿಂದ ಬರ್ಲಿಕ್ಕಿಲ್ಲ ಕೈ ಹಾಕ್ಬೇಡಿ ಉಂಟು ಡಬ್ಬಾಯ್ ಉಳುತ್ರ ಒಂದು ಎಂಕಿಲ್ಲಡ ಬೋಡಿತ್ತೆ ಅಂದ ಮಂಕಿ ಹತ್ತು ಆ ಹಳ್ಳಿಲು ಮಂಗ ಒಂದು ಒಂಚೂರು ರೂಪಾಯಿ ಚೇಂಜ್ ಉಂಟು ತೋಚು ನನಗೆ ಉಂಟು ಆ ಕನ್ನಡ ಎಣ್ಣ ಒಟ್ಟು ತೋಚುಂಡು ಕೈക്ക് ಮಾಡುವರು ಉಂಟು ಓಲ ಇತ್ತು ಹಾಂ ಅವಳು ಮಿಡ್ಲೆಡ್ ಉಂಟು ಹಳ್ಳಿಲು ಮಂಕಿ ಆಮೆ ಕಚ್ಚುವ ಏತಲ ಉಂಡು
ಡೀಟೇಲ್ಸ್ ಓದಾರ ಅವನಂಡ ಓದಿಲ್ಲ ಐಟು ಮಲ್ಲ ಲಿಸ್ಟೇ ಉಂಡು ಓದುನಂಡ. ಓ ಇಂದು ಕೂಲ್ ಪ್ಲೇಸಸ್. ಆಮೆ ನೀರಾಮೆನಾ ಕಪ್ಪು ಆಮೆ ನಾನಷ್ಟು ಇದು ಮಾತ್ರ ಆಮೆ ತೋಜೋಡು ಈ ಸೈಡ್. ಆಮೆ ಆಮೆ ಅದಿಪ್ಪಡ ಕೆಂಪು ಕಿವಿಯ ಆಮೆ ಸಾರಿ ಆಮೆ ಕನ್ನಡಲ ಮರ್ತೋತುಂಡು 7 ವರ್ಷ ಉಂಡ. ಬೊಕ್ಕ ಬಿಳಿ ಆಮೆ ಇನ್ನು ಮಜಾ ಉಂಟು. ಬಿಳಿ ಆಮೆ ಉಂಡು. ಬಿಳಿ ಆಮೆ ಇಜ್ಜಿ ಬಿಳಿ ಆಮೆ ಇಜ್ಜಿ. ಓ ಕೆಂಪು ಕೆಬಿ ಉಂಡು. ಕೆಬಿ ತೋಜದಾಯ್ತಾ ಉಂಡು. ಒಂಚೂರು ಲೈಟ್ ಅದು ಕೆಂಪು ಉಂಡು. ಒಕ್ಕ ನೀರು ಕಪ್ಪು ಕಪ್ಪು ಉಂಡು. 7 ವರ್ಷ ಅಂಡ ನೀರಾಗ. ಓ ಅಂಚಿ പോയി അപ്പോ എന്ത് ഉണ്ട് മോൾ നല്ല കന ഉണ്ട്. കപ്പ് ഡ്രസ് അത് അപ്പോ ಬೇತೆಜ್ಜಾಂದು ಆ ಸೈಡ್ ಒಂಜೆ ಇಪ್ಪುಂಡು ಪಾಪ ಇದು ಬೇಜಾರು ಒಂಜೆ ಇಪ್ಪುಣ್ಣದ. ಅಬ್ಬ ಮಂಕಿ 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 ಹೌದಾದ ಮಲ್ಪಿನಿ ಮಂಕಿ ಅಡ್ಲ ಒಟ್ಟಿಗೆ. ಓ ಮಿತ್ ಆ ಸೈಡ್ ಉಂಡ ಆ ಸೈಡ್ ಇಜ್ಜಿ ಇಂದು 3 ಪಕ್ಕಿ ಉಂಡು ಆಯ್ತಾ. ಪುದಾರ ಎಂಚ ಆಸ್ಟ್ರಿಚ್ ಉಷ್ಟ್ರ ಪಕ್ಷಿ. ಇದು ಎಂಚ ಉಂಡು ಮಂಕಿ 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 ಇಂದು 10 ಮಂಕಿ ಅವಳೊಂದು ಮಂಕಿ ಉಂಡು ಮಂಕಿ. ಓ ಮಂಕೀಸ್. ಓ ಇಂದಾದ ಮಂಕಿ ರೀಸತ್ ಕಪ್ಪಿ. ಅಯ್ಯೋ ಪುದರ್ದ ಮರ್ಯಾದಿಲ್ಲ ಬೋರ್ಡ್ ಎಪ್ಪಾಡು. இந்த black and white ಟಿವಿ ಲೆಕ್ಕ ರೆಡ್ ಉಂಡು. ಟಿಕ್ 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 ಮತ್ತು ಒಂದುಂಡು ನಿಕ್ಲಣ್ಣ ತಪ್ಪಿ ನಾವು ರೆಡ್ ಜಣ್ಣಲ್ಲ പോണ്ട് ബോറിംഗ് ആണ്ട് ನಾವು പോയി ನೆಕ್ಸ್ಟ್ ಈಗ ಬೇತೆ. ಓ പോയി പോയാ. ಓ ಕಾಡದ ಪಂಜಿ ಉಂಡು. ಪಂಜಿ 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 ಏತುಲ ಉಂಡು. ಐಕ್ ದಾದ ಫುಡ್ ವಾಡಿನಂದು ಗೊತ್ತಾವಡದ ಕಾಡು ಹಂದಿ. ಓ ಗುಂಡಿ ಮಲ್ಲ ಉಂಡು ಮುಲ್ಪ ಸ್ವಲ್ಪ ಒಂದು ಸಾಯ್ತುಂಡು ಮುಲ್ಪ ಗುಂಡಿನ ಉಂಡು ಬೋರ್ಡ್ ಆಯ್ತು ಅದು ಪೋಡಂಜ ಐ ಥಿಂಕ್ ಅವೇಂಚ ಪೋಯರ ಸಾಧಿಜ್ಜಿಯ ಮುಲ್ಪಾಡ್ದು. ಓ ಅಲ್ಲಿ ಉಂಡು ಒಂಜಿ ಮತ್ತೆ ಜಾಗ ಕಮ್ಮಿ ಆಂಡು ಈತೆಕ್ ಆಯ್ತಾ. ಅಂಚ ತಿರ್ಗದ್ದು ಪಿಲಿಕ್ಕುಳು ಒಂಜಿ ಕವರ್ ಮಾಲ್ತಾ ಮಸ್ತ್ ದಿನಾಡ್ದು ಒಂಜಿ ಡ್ರೀಮ್ ಇತ್ತು ಪಿಲಿಕ್ಕುಳು ಒಂಜಿ ತೋಡ್ ಬಂದು ಅಂಚ ಇನ್ನು ಒಂಜಿ ಕಂಪ್ಲೀಟ್ ಆಂಡು. ತುಂಬ ಒಂಜಿ ಚಾಕ್ಲೇಟ್ ತಿನ್ನೊಂದಿಲ್ಲ. ಆ ಚಾಕ್ಲೇಟ್ ಕ್ಯಾಂಡಿ ಆ ಕಾಟನ್ ಕ್ಯಾಂಡಿ ಬಾಂಬೆ ಮಿಠಾಯಿಂದ ಮಾಡ್ತಾರಲ್ಲ ಆತ ಮಲಯಾಳಡೆ ಪಂಜಿ ಮಿಠಾಯಿಂದ ಪನ್ಪೇರು ಇಪ್ಪಾಡು ಅವ ಮತ್ತೆ ಗೊತ್ತಿಗೆ ಬಂದು ಪುದರ್ ಡಸ್ಟ್ಬಿನ್ಗೆ ಬಾಡ್ರೆ ಕೈಟೆ ಬತ್ತಂತಾವ ಎಂದು ಇದಾಡ್ತಾರೆ ಎನ್ವೈರ್ಮೆಂಟ್ ಹಾಲ್. ಓಕೆ ಲಾಸ್ಟಿಗೆ ಪನ್ಪಿದಾದ ಬಂಡ ನಿಕ್ಲು ಇತ್ನೇಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅದೇ ನಿಕ್ಲು ನಮ್ಮ ಫ್ರೆಂಡ್ಸ್ಗಳು ಶೇರ್ ಮಾಡ್ಪ್ಲೆ. ನೆಕ್ಸ್ಟ್ ಬೇತೊಂಜಿ ಬ್ಲಾಗ್ಡ್ ಮೀಟ್ ಆಕ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.